ಜೋಳ ತಿನ್ನೋದಿಲ್ಲ. ಏಯ್ ನಮ್ಮ ಉಪ್ಪಂದ್ರ ಅಂತೀರಿ. ನಮ್ಮ ಪ್ರೇಕ್ಷ ಬರ್ತದೆ ಇರ್ತುಲೆ. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನಿ ಕೋಟ ಮೈದಾನದ ಲಾಸ್ಟ್ ಗಣಪತಿ ನೀರಿಗೆ ಪಾಡ್ರೆ ಅಂಚಾದ ಪಿದಾರ್ದ ನಾನು ಪೋಪ್ನಿಂಗ್ ನೀರಿಗೆ ಪಾಡ್ನಾಗ ಬೋಲ್ ಪಾಪುಂಡು ಇತ್ತೆ ಪೋದು ಅಲ್ಪ ಫಂಕ್ಷನ್ ಮತ್ತು ಉಂಡು. ಇತ್ತಲ್ಪ ಪೋದು ಪಿಲಿ ನಲಿಕೆ ಬೊಕ್ಕ ಗೊಂಬೆ ಮತ್ತು ನಲಿಪು ನಂಚಿನ ಪುರ ಇಪ್ಪುಂಡು. ಅಡ್ದು ಬೊಕ್ಕ ದೇವರು ಪಿದಾರ್ದ ಬೊಕ್ಕ ಬೊಲ್ ದರ್ಬೆ ಮತ್ತು ಅದು ಪೋದು ಬತ್ತದಾಯಿ ಬೊಕ್ಕ ನೀರಿಗೆ ಪಾಡ್ಬೇಕು. ಇಂಕಿತ್ತು ವೀಡಿಯೋ ಎಡಿಟ್ ಮಾಡ್ಪರೆ ಟೈಮೇ ತಿಕ್ಕೊಂದಿಚ್ಚಿ. ಕಾಲೇಜ್ ಸ್ಟಾರ್ಟ್ ಆಯ್ಬೊಕ್ಕ ಬರ ಇಡ್ಕೊಂಡು ಬೊಕ್ಕ ಅಂಚೆ ಪೂರ ಇತ್ತಿನ ಹಿಡ್ದು ಅದಕ್ಕೆ ಎಡಿಟ್ ಮಾಡ್ಪರೆ ಟೈಮ್ ತಿಕ್ಕೊಂದಿಚ್ಚಿ. ನಾನು ಇತ್ತಿತ್ತು ಲೇಟ್ ಮಾಡೋದಿಲ್ಲ ವೀಡಿಯೋ ಅಂತ ಬೊಕ್ಕ ಆಯ್ತು ಟ್ರೈ ಮಾಡ್ಪೆ ಎಡಿಟ್ ಮಾಡ್ತದೆ ಅಪ್ಲೋಡ್ ಮಾಡ್ತಾರೆ. ಬೊಕ್ಕ ಮಸ್ತ್ ಜನ ಕಮೆಂಟ್ ಮಾಡ್ತಾರೆ, ಭಾರಿ ಖುಷಿ ಆಪುನಿಂಕ್. ಇಂಚನೆ ಕಮೆಂಟ್ ಮಾಡ್ತಂದಿಪ್ಪಲೆ ಇಂಚನೆ ಸಪೋರ್ಟ್ ಮಾಡ್ತಂದಿಪ್ಪಲೆ ಇಂಕ ಬಲೆ ನನ್ನ ಅಡೆ ಪೋತಿಕ್ವೇನು. ದೇವರಿಗೆ ಲಾಸ್ಟ್ ದಿನ ಪೂ ಪಾಡ್ರೆ ಉಂಡು ಏತು 1 ಲಕ್ಷ ದಾನ. ಅವು ನೆಲ್ಲಿಕಟ್ಟೆಡ್ದು ಇಡೆಗ್ ಮೆರವಣಿಗೆಡ್ ಬರ್ಪುಂಡು. ಐಡ್ದು ಬುಕ್ಕ ದೇವರಿಗೆ ಪಾಡ್ಬಿಡ್ತುಲೆ ಮೂಲು ಪಾಡ್ದಿರತ್ತ ಒಂದ್ವೇ 1 ಲಕ್ಷದ ಅವು ಮಲ್ಲ ಪೂ. ನನ್ನ ಮುಲ್ಪ ನೇಮ ಸ್ಟಾರ್ಟ್ ಆಪುಂಡು. ಮುಲ್ಪದ ವಿಶೇಷದಾದ ಪಂಡವೇ ಬಾಕಿದಲ್ಪ ಮತ್ತು ಗಣಪತಿ ದಿದ್ದರು ನೇಮ ಮತ್ತು ಆಪುಜಿ ಗಣೇಶೋತ್ಸವಾಗ ಅಂಡ ಮುಲ್ಪ ಲಾಸ್ಟ್ ದಿನ ಏಪಲ ವರ್ಷಲ ಮುಲ್ಪ ನೇಮ ಆಪುಂಡು ಗಣಪತಿ ಎದುರು. ಐಡ್ದು ಬುಕ್ಕ ಗಣಪತಿ ನೀರು ಪಾಡ್ರಿಂದ ಮೆರವಣಿಗೆ ಪೋನಾಗ ಭೂತಲ ಗಣಪತಿ ದೊಟ್ಟಿಗೆ ಪೋಪು. ದೋ ಸಾಂಗ್ ಗೈಸ್ ಗೊತ್ತಾಂಡ ಗೆಸ್ ಮನ್ಪ್ಲೇತಿಕ ಎಂಗ್ಲ ಫೇವ್ರೆಟ್ ಸಾಂಗ್. ಜೋಳ ತಿನ್ನೋದಿಲ್ಲ. ಈ ವರ್ಷಡು ಫಸ್ಟ್ ಟೈಮ್ ತೂಪುನ ಪಿಲಿ ತುಲೆ ದಾದ ಗೊತ್ತುಂಡ ಮುಲ್ಪ ಚೌತಿ ಮುಗಿದಾಯಿ ಬೊಕ್ಕ ಮುಲ್ಪ 8 ತಾರೀಕಿಗೊಂದು ನೆನಪಿಚ್ಚೆ ಇಂಕ ಕರೆಕ್ಟ್. ಮುಲ್ಪ ಪಿಲಿನಲಿಕ್ಕೆ ಸೀಸನ್ 2 ಅವನುಂಡು. ಆ ಸಲ ಸೀಸನ್ 1 ನಾನು ವ್ಲಾಗ್ ಮಂತ್ ಪಾಡ್ತಿದ್ದೆ. ಈ ಸಲ ಸೀಸನ್ 2 ಅವನುಂಡು. ಐಕ್ಲ ಬರ್ಪೆ ನಿಕ್ಕಲ್ಲ ಬಲ್ಲೆ ಮಾತಿರಲ್ಲ ಬೊಕ್ಕ ಪುತ್ತೂರು ದಕ್ಕಲು ಮತ್ತೆ ಇತ್ತಂಡ ಈಗ ಗೊತ್ತಿಜ್ಜ ನಮಿನಿ ಅಂಚ ಬನ್ನಿಯನ್. ಇಂಕ ಪಿಲಿಟಿ ನನ್ನ ಫೇವ್ರೇಟ್ ಸ್ಟೆಪ್ ಉಂಟು. ನಮ್ಮ ಪ್ರೇಕ್ಷ ಬರ್ತದೆ ಇರ್ತುಲೆ ಪಾತಿರ್ದಿ ಹಾಯ್ ಬನ್ನ ಹೆಚ್ಚು ಹಾಯ್ ಯೂಟ್ಯೂಬ್ ಅಪ್ಪ ಯೂಟ್ಯೂಬ್ಗೆ ಹಾಯ್ ಬನ್ನ ಹಾಯ್ ಎಲ್ಲ ನನಗಾಯ್ತು ನೇಮ ಒಂದು ಪುಳಿ ಮುಂಚಿದ ಯೂಟ್ಯೂಬ್ ಚಾನಲ್ ಉಂಡು ಮೆನಸ್ ಇಲ್ಲೇ ನಾನು ಚರ್ಮರಿಲ್ಲ ಉಂಟು ನಿಂಬೆನೆ ಆಯ್ತು ಪುಳಿ ಮುಂಚಿ
ದೇವರನ್ನ ಮುಲ್ಪ ಲಾಸ್ಟ್ ಪೂಜೆ ದೇವರ ತೋಜೇರಿ ಲೈಟ್ ತೋಜೇರಿ ಆಹಾ ಲೈಟ್ ಹಾಕು ವೈಟ್ ದೇವಿರು ಪಿದಾಡ್ಬೇರು ಮುಲ್ಪಡ್ತೆ ಪಿದಾಡ್ದು ಸೀದ ನನ್ನ ದರ್ಬೆಗೆ ಹೋಗ್ಬೇರು ದರ್ಬೆಡ್ದು ಪೂರ ಆದು ಬೊಕ್ಕ ನಗರಕ್ಕೆ ನಗರಕ್ಕೆ ಪೋನಾಗ ಬೊಲ್ಪ ಹಾಕೊಂಡು ಅಲ್ಪ ಒಂಜಿ ದೇವಸ್ಥಾನ ಉಂಡು ನಗರಡು ಕಲ್ಲೇಗ ಪಂಡ ಆ ಕಲ್ಲೇಗ ದೇವಸ್ಥಾನಡು ಒಂಜಿ ಗುವೇಲುಂಡು ಆ ಗುವೇಲಿಗೆ ಗಣಪತಿನ ಪಾಡ್ದೀರು. ತುಲೆ ಏತ್ ಜನ ಉಲ್ಲೇರು ಅಲ್ಪ ಎಂಕ್ಲು ಇತ್ತುದುಂಡು ಎಂಕ್ಲೆ ನೂಕೊಂಡು ಪೋಪಿರು ಐಕೋಸ್ಕರ ಯಾನು ಎಂಕ್ಲೊಂಜಿ ಬಿಲ್ಡಿಂಗ್ದ ಮಿತ್ತು ಬತ್ತದ ಮುಲ್ಪಲ ಜನ ಉಲ್ಲೇರು ಮುಲ್ಪಲ ಆಂಡಲ ಮಲ್ಲೆ ಇಜ್ಜ ಅಲ್ಪಂಡ ನೂಕೊಂಡೆ ಪೋಪಿರು ಸೀದಾ. ನಾನು ಪೋದು ಬತ್ತೆ ತುಯ್ಯರತ್ತ ಇಂಚಿನ ಮದ್ದು ಇತ್ತಂಡು ಬಂಡದು ಒಕ್ಕಾನಿಕ್ಲಿಗೆ ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚನೆ ನೆಕ್ಸ್ಟ್ ವಿಡಿಯೋಗೋಸ್ಕರ ವೆಯ್ಟ್ ಮಾಡ್ತದೆ. ಬಾಯ್ ಬಾಯ್.